Hi ಮತ್ತರೆಗ್ಲಾ ಯಾನಿ ನೀನಿಗಲ್ ಒಂಜಿ special recipe share ಮಲ್ಪರೆ ಉಲ್ಲೆ. ಅವೇ ಚಿಕನ್ ಸುಕ್ಕ, ಸಿಂಪಲ್ ಆದ ಟೇಸ್ಟ್ ಆದ ಚಿಕನ್ ಸುಕ್ಕದ ರೆಸಿಪಿ ಯಾನಿ ನೀನಿಗಲ್ ಶೇರ್ ಮಲ್ಪರೆ ಉಲ್ಲೆ. ನನ್ನ ಚಾನಲ್ಗಳು ಫಸ್ಟ್ ಟೈಮ್ ತೂಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಚಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಬೊಕ್ಕ ಶೇರ್ಲ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ ಮಲ್ಪಲೆ. ಅಂಚಪನಂತ ಇನ್ನಿತ ಯಾನ್ ವಿಡಿಯೋ ನಿಕಲ್ ಶೇರ್ ಮಲ್ಪರೆ ಉಲ್ಲೆ. ಚಿಕನ್ ಸುಕ್ಕದ ಎಂಚ ಆಪುಂಡು ನಿಕುಲ್ಲವರ ಟ್ರೈ ಮಲ್ಪಲೆ, ಎಂಚ ಮಲ್ಪುನು ಪಂದಿತ್ತೆ ಪನ್ಪೆ. ನಮಕ್ ಬಾಯಿಡ್ ನೀರು ಬರ್ಪಿನಂಚ ತೂವನಗನೆ ಕೆಲವರು ಕಮೆಂಟ್ಲ ಮಲ್ತು ಪನ್ಪೆರ್ ಎಂಕಲೆ ಬಾಯಿಡ್ ನೀರು ಬತ್ತುನ ಅಂಚಿನ ಒಂಜಿ ರೆಸಿಪಿ ನಿಕಲ್ನೊಟ್ಟು ಶೇರ್ ಮಲ್ಪೇನೆ. ಒಂಜಿ ಕೆಜಿ ತತ್ ಚಿಕನ್ ಗೆತೊಂದೆ, ಚಿಕನ್ ಪೂರ ಕ್ಲೀನ್ ಮಲ್ತೊಂಡೆ. ಇತ್ತನೆ ರಡ್ಡ್ ಕಾರ್ಲ ಉಂಡು, ಅವೆನ್ನ ಎನ್ನ ಐಕೆ ಪಾಡೊಂದುಲ್ಲೆ ಸಪ್ರೇಟ್ ಆದ್ ದಿವರೆ ಆಪುಜಿ ಪಂದ್ ಸುಕ್ಕ ಮಲ್ಪನ ಐಕೆ ಆ್ಯಡ್ ಮಲ್ತೊಂದುಲ್ಲೇನೆ. ಐಕಿತ್ತೆ ಫಸ್ಟ್ ನಮ್ಮ ಮಸಾಲ ರೆಡಿ ಮಲ್ಪುಗ. ಇಲ್ಲಿ ಬ್ಯಾಡ್ಗೆ ಮುಂಚಿಗೆ ತೊಂದೆ, ಒಂದು ಜಾಸ್ತಿ ಖಾರ ಇಜ್ಜಿ ಇಕ್ಲೆ ತೂವ ನನಗೆ ಗೊತ್ತಿಪ್ಪು ಕಲ್ಲರ್ ಉಂಡು ಅಂಚಿನ ಬ್ಯಾಡ್ಗೆ ಮುಂಚಿಗೆ ತೊಂದೆ. ಒಂದಿನ ಪೊತ್ಪರುಂಡು ಮಸಾಲ ಪೂರ ಮುಂಚಿ ಪೊತ್ಪನ ಮಾತ್ರ ಚೂರು ಎಣ್ಣೆ ಪಾಡ್ವೆಯಾನ. ಬೊಕ್ಕ ಧನಿಯಾ ತುಲೆ 2 ಸ್ಪೂನ್ ದತ್ತು ಧನಿಯಾ ಕೊತ್ತಂಬರಿ ಬೀಜಕ್ಕೆ ತೊಂದೆ. ಬೊಕ್ಕ 1 ಸ್ಪೂನ್ ದಾತು ಫುಲ್ 1 ಸ್ಪೂನ್ ದಾತು ಜೀರಿಗೆ, 1 ಲವಂಗ ಏಲಕ್ಕಿ, ಬೊಕ್ಕ ಒಂಚೂರು ಎಡ್ಡೆ ಮುಂಚಿ. ಒಂದು ಪೂರ ಡ್ರೈ ರೋಸ್ಟ್ ಮಲ್ಪುನೇನು ಮಸಾಲನು. ಖಾಲಿ ಮುಂಚಿಗೆ ಚೂರು ಎಣ್ಣೆ ಪಾಡ್ದು, ಜಾಸ್ತಿ ಅತ್ತೆ ಚೂರು ಎಣ್ಣೆ ಪಾಡ್ದು ಪೊಡಿ ಮಲ್ತಿಗೆ ತೊನ್ವೆ. ಇಲ್ಲ ಒಂಜಿ ಬೀಸಲೆ ದೀತೇನ, ಬಿಸಲೆಗೆ ಒಂಚೂರು ತಾರೆದೆಣ್ಣೆ ಪಾಡೊಂದೆ, ತಾರೆದೆಣ್ಣೆಲ್ಲ ಅಂಚನೆ ಒಂಜಿ 3 ಸ್ಪೂನ್ ದಾತ್ ಪಾಡೊಂದೆ. ಬೆಚ್ಚಾನ್ ಬೈದ್ನೇಕ್ ಸಾಸೆಮಿ ಪಾಡೊಂದುಲ್ಲೆ. ಒಂದು ರೆಸಿಪಿ ಸಿಂಪಲ್ ಮಸಾಲ ಉಂಡತೆ ಮಲ್ತದು ನಮ್ಮ ಒಂದೆನ್ನು ಸ್ಟೋರ್ ಮಲ್ತದು ದೀವೊಲಿ ಮಸ್ತ್ ದಿನ ದೀವರೆ ಹಾಕೊಂಡು ಒಂಜಿ 2 ತಿಂಗಳು ಮುಟ್ಟ ಪಿದಯ ದೀವೊಲಿ. ದೇಪಂಡ ನಮ್ಮ ಎಣ್ಣೆ ಪಾಡ್ದಿಪ್ಪು ಜೊತೆ ಅಂಚಾದು. ಮತ್ತು ಬೆಳ್ಳುಳ್ಳಿ ಕಟ್ ಮಲ್ತು ಪಾಡಿ ಐಕ್ ಮಸಾಲೆಗು ಬೆಳ್ಳುಳ್ಳಿ ದಲ ಮಲ್ ಪಾಡ್ದಿಜಿ ದಾಯಕ್ ಪಂಡ ಮಸಾಲ ಹಾಲು ಹಾಪುಂಡತೆ ಐಕ್ಕೋಸ್ಕರ. ಬೊಕ್ಕ ಶುಂಠಿ ಪಾಡೊಂಡೈತೆ ಒಗ್ಗರಣೆಗೆ ಆ್ಯಡ್. ಬೊಕ್ಕ ಬೇಟ್ ಸೊಪ್ಪು ಪಾಡೊಂಡೆ. ಚೂರು ಕಲರ್ ಚೇಂಜ್ ಆನ ಮುಟ್ಟ ಫ್ರೈ ಮಲ್ಪೊಡು ಹಾಪುಂಡು ಬೆಳ್ಳುಳ್ಳಿದ. ಬೆಳ್ಳುಳ್ಳಿ ಗುದ್ದುದ್ಲ ಪಾಡೊನಿಲ್ಲ ಯಾನ್ ಕಟ್ ಮಲ್ತ್ ಪಾಡೊಂದೆ. ಇಲ್ಲಿ ಒಂದೊಂತೆ ಕಾಯೊಂದು ಬತ್ತಂತೆ ಇತ್ತೆ ನೀರುಳ್ಳಿ ಪಾಡೊಂದುಲ್ಲೆ. ಮಲ್ಲ ಸೈಜ್ದ ನೀರುಳ್ಳಿ ಅಂಡ ಒಂಜಿ 2 ಪಾಡೊನ್ನೆ, ಕಿಂಜ ಸೈಜ್ದ ಅಂಡ 3 ನೀರುಳ್ಳಿ ಪಾಡೊನ್ನೆ. ಕೆಲವರು ನೀರುಳ್ಳಿ ಕಮ್ಮಿಲ ಪಾಡುವೆರ್, ಅವನಿಗೆಲ್ಲ ಇಷ್ಟ ಎಂಚ ಬೋಡು ಅಂಚ ಪಾಡೊನುಲಿ. ಯಾನ್ ಒಂಜಿ ಮೀಡಿಯಂ ಸೈಜ್ದ 2 ನೀರುಳ್ಳಿ ಪಾಡ್ದಿಗೆ ತೊಂದೆ. ಕೆಲವರಿಗೆ ಉದ್ದ ಕಟ್ ಮಲ್ತಿನ ಇಷ್ಟ ಚಿಂದ ಅಂಡ ಸಣ್ಣ ಕಟ್ ಮಲ್ತಲ ಪಾಡೊಲಿ, ನೀರುಳ್ಳಿ ಒಂತೆ ಪಾಡಡು. ನಮ್ಮ ಡ್ರೈ ರೋಸ್ಟ್ ಮಲ್ತು ದೀಪಾತೆ ಮಸಾಲ ಬೇಗ ಹಾಲು ಹಾಪುಜಿ, ಪಿದೈಲ ಒಂಜಿ 2 ತಿಂಗಳು ದೀಲೆ ನಿಕುಲು ದಾಲ ಹಾಲು ಹಾಪುಜಿ. ಅಡ್ ಜಾಸ್ತಿ ದೀವರಿತ್ತಿನ ಫ್ರಿಜ್ ದೀಲೆ. ಬೊಕ್ಕ ಮಸಾಲ ಹಿಡ್ದಲ್ಲ ಕಮ್ಮೆನೆ ಪೊಪ್ಪುಜಿ, ಟೇಸ್ಟ್ ಪೊಪ್ಪುಜಿ, ಮಸ್ತ್ ಎಡ್ಡೆ ಇಪ್ಪುಂಡು. ಯಾನ್ ಅಂಚ ಟ್ರೈ ಮಲ್ತ್ ತೂತೆ ಅಂಚದ ನಿಕಲ್ ನೊಟ್ಟುಲ ಪನ್ನೊಂದುಲ್ಲೇನು. ಇತ್ತೆ ಒಗ್ಗರಣೆ ಕಾಯ್ದಿನತೆ ನೀರುಳ್ಳಿ ಪೂರ ಪಾಡ್ದಿನ ಇತ್ತೆ ಚಿಕನ್ ಪಾಡೊಂದುಲ್ಲ. ಐಕ್ ಯಾನ್ ನಿಕಲೆ 1 ಕೆಜಿ ಚಿಕನ್ ಗೇತ್ ಬೋಡು ಮಸಾಲ ಇತ್ತೆ ಬಾಯಿ ಮುಚ್ಚಿದ ಒಂಚೂರು ಬುಡ್ಪೆ ಆತೆ ಯಾನ್ ನಿಕ್ಲೆಗ್ ತೋಜಾಯಿನಿ. ಜಾಸ್ತಿ ಬೋಡುಂದಂಡ ಅಂತೆ ಜಾಸ್ತಿ ಕ್ವಾಂಟಿಟಿ ಪಾಡೋಡು ಆಪುಂಡು. ನಾನು 1 ಕಿಲೋ ಚಿಕನ್ಗೆ ಬ್ಯಾಡ್ಗೆ ಮುಂಚಿ ಮಾತ್ರ ಪಾಡೊಂದುಲ್ಲೇನು, ಬೇತೆ ಊಲ ಮುಂಚಿ ಪಾಡುಜಿ, ಖಾರದ ಮುಂಚಿ ಪೂರ ಮಿಕ್ಸ್ ಮಲ್ದುಜಿ. ಅಂಚಾದ ಒಂಚೂರು ಒಂಜಿ ಪತ್ತಿಡ್ದಿರುವ ಮುಂಚಿ ಇದ್ದಿತ್ತೊಂದು ಆತೆ. ಬೊಕ್ಕ ನಿಕಲೆಗ್ ಖಾರದ ಬೋಡುಂದಾಂಡ ಒಂಜಿ ಚಟ್ಟೆ ಟೈಪ್ ಮುಂಚಿ ಬರ್ಪುಂಡು ಬ್ಯಾಡ್ಗಿದ ಅಂಚನೆ, ಅವು ಒಂಚೂರು ಆ್ಯಡ್ ಮಲ್ಪುಲಿ ಖಾರ ತಿನ್ಪಿನಕಲೆ. ಮಂಜೊಲ್ಲ ಅಂಚನೆ ಬೆಯ್ಯನ ಪಾಡೊಂದುಲ್ಲೆ, ಕೋರಿ ಚೂರು ಪೊರಲ್ ಬರ್ಪುಂಡು ಅದಕ್ಕೆ ಬೆಯ್ಯನ ಪಾಡೊಂದುಲ್ಲೆ. ಮಸಾಲೆಗು ಪಾಡ್ದುಜಿ ಮಂಜೊಲ್ಲ ಚ ಬೆಯ್ಯನ ಪಾಡ್ದು ಮಿಕ್ಸ್ ಮಲ್ಪೆ. ರುಚಿಗೆ ಬೋಡೈನತು ಉಪ್ಪು ಪಾಡೊಂದುಲ್ಲೆ. ಒಂದೇನು ಪಾಡ್ದಿನೇನು ಅಡೇಗಟೆಗೆ ಒಂಚೂರು ಮಿಕ್ಸ್ ಮಲ್ತದು ಬುಡ್ಪೇನು, ಜಾಸ್ತಿ ಮಲ್ಪರೆ ಪೊಪ್ಪುಜಿ. ಎಡೆಗೆ ಚೂರು ಬಾಯಿ ಮುಚ್ಚಿದ್ದು ಒಂಜಿ ಸಿಕ್ಕೆ ಬರ್ರೆ ಬುಡ್ಕನಮ್ಮ. ಚಿಕನ್ ಒಂತೆ ಬೇಯೊಂದು ಸಿಕ್ಕೆ ಬರೋಂದುಂಡು ಆತೆ. ಅಂಚನೆ 2 3 ಸರ್ತಿ ಒಂಚೂರು ತಿರ್ಗದ್ದು ನಮ್ಮ ದೀವೋಡು ಹಾಪುಂಡು. ಅಂಚನೆ ದೀದು ಅಲ್ಲಿ ಬೇಯೊಂದು ಬೈದುಂಡು ಇತ್ತೆ ಚಿಕನ್. ಅಂಚನೆ 2 3 ಸರ್ತಿ ಬಾಯಿ ಮುಚ್ಚಿದ್ದು ಗೆತ್ತದಿ ಅನ್ನ ಅಂಚನೆ ಚೂರು ತಿರ್ಗದಿತ್ತೆ. ಅಲ್ಲಿ ಮಸಾಲ ರೆಡಿ ಆತೀನಿ ಏನಿತ್ತೆ ಪಾಡೊಂದುಲ್ಲೆ. ಯಾನ್ ಯಾನೊಂಜಿ ನೆಟ್ 3 ಸ್ಪೂನ್ ದಾತ ಅವು ಕಿಂಜ ಸ್ಪೂನ್ 3 ಸ್ಪೂನ್ ದಾತ ಮಸಾಲ ಪಾಡೊಂದುಲ್ಲೆ. ನಿಕುಲು ಖಾರ ತೂದು ಪಾಡೊನ್ಲೆ, ಒಂದು ಜಾಸ್ತಿ ಖಾರ ಪೂಜತೆ ಬ್ಯಾಡ್ಗೆ ಮುಂಚಿತ. ಯಾನ್ ಖಾರದ ಮುಂಚೆ ಯೂಸ್ ಮಲ್ಪುಜಿನ ಪಂಡೆ 2 ಸರ್ತಿ. ಇಲ್ಲಿ ಮಸಾಲ ಪಾಡ್ದ ಈ ಬೊಕ್ಕಲ ಚೂರು ಪೊಡ್ತು ಅಂಚನೆ ಬಾಯಿ ಮುಚ್ಚಿದ್ದು ಬುಡ್ಪೆ. ದಾಯಪಂಡ ನಮ್ಮ ಒಂದು ಕೋರಿ ಜಾಸ್ತಿ ಮಿಕ್ಸ್ ಮಲ್ತದೆ ಪೊಡಿ ಹಾಪುಂಡತೆ ಐಕ್ಕೋಸ್ಕರ. ಅಲ್ಲ ಇತ್ತೆ ಮಸಾಲ ಪಾಡ್ದ ಬೊಕ್ಕ ಸರಿ ಕುದಿ ಬರೋದುಂಡತೆ ಇತ್ತೆ ಮಿಕ್ಸ್ ಮಲ್ಪೇನು. ನಮ್ಮ ಗಡಿ ಗಡಿ ಒಂದನ್ನು ಮಿಕ್ಸ್ ಮಲ್ತೊಂದಿತ್ತಂಡ ಮಸ್ತ್ ಬೇತು ಪೋದಿತ್ತಂಡ ಬೊಕ್ಕ ಎಲು ಬೇತೆ ಗಡಿ ಬೇತೆ ಅಂಚ ಆಪುಂಡು ಸಪ್ರೇಟ್ ಸಪ್ರೇಟ್ ಆಪುಂಡು ಮಾಸಪುರ. ಐಕೋಸ್ಕರ ಏನು ಜಾಸ್ತಿ ಮಿಕ್ಸ್ ಮಲ್ಪರೆ ಪೋಪುಜಿ, ಸ್ಲೋ ಅಲ್ತಡೆ ಅಲ್ತಡೆಗೆ ಮಿಕ್ಸ್ ಮಲ್ತೊನ್ವೆ. ಇತ್ತೆ ನಾನು ಸ್ಲೋ ಗ್ಯಾಸ್ ದೀದು ಯಾನು ನೆನ್ನು ಬೇಪದಿಗೆ ತೊನ್ನು ದಾಯ ಪಂಡ ಮಸಾಲ ಹೋಯ್ತಾನ ಮುಟ್ಟ ಮಸಾಲ ಪಾಡ್ದ ಇವಾಗ ಅವರು ರೆಡಿ ಪತ್ತುಂಡು ಜಾಸ್ತಿ ನಮ್ಮ ಫಾಸ್ಟ್ ಗ್ಯಾಸ್ ಪೂರ ದೀದಿತ್ತಾಡ. ಅದು ಬಾಯಿ ಮುಚ್ಚಿದ್ದು ಒಂಚೂರು ಸ್ಲೋ ಗ್ಯಾಸ್ ದೀಪೇನು. ಮಸಾಲ ತುಲೆ ಪೂರ ಬೇಯ್ತದ ರೆಡಿ ಆತದೆ. ಇತ್ತೆ ನಾನು ಒಂಜಿ ಅರ್ಧ ಗಡಿ ತಾತು ತಾರಾಯಿ ಪಿರಿದಿಗೆ ತೊಂದೆ. ಆ ತಾರಾಯಿಗೆ ಒಂಜಿ ಸ್ಪೂನ್ ದಾತು ಮಸಾಲ ಅವೇ ಮಸಾಲನ್ನು ಪಾಡು ಮಿಕ್ಸ್ ಮಲ್ತಿಗೆ ತೊಂದಿನಿ. ಪಂಡ ತಾರಾಯಿಗ್ಲ ರುಚಿ ಬರೋಡತ್ತೆ ಒಂಚೂರು ಮಿಕ್ಸ್ ಮಲ್ತು ದೀದಿಪ್ಪೇನು. ಬೊಕ್ಕ ಒಂದು ಬೇಯ್ತು ರೆಡಿ ಆನಾಗ ಐಕೆ ಪಾಡೊಂದುಲ್ಲೇನು. ಇಚ್ಚಿಂದಂಡ ನಮ್ಮ ತಾರಾಯಿ ಪಾಡ್ದೆ ಬೊಕ್ಕ ಮಸಾಲ ಕಮ್ಮಿ ಅಂಡ ಟೇಸ್ಟ್ ಎಡ್ಡೆ ಆಪುಜಿ. ಅದಕ್ಕೋಸ್ಕರ ಒಂಜಿ ಸ್ಪೂನ್ ದಾತು ಯಾನ್ ತಾರಾಯಿನ ಮಸಾಲ ಪಾಡ್ದು ರೆಡಿ ಮಲ್ತೆ ದೀದಿಪ್ಪೆ ಸುರುಟೆ. ತಾರಾಯಿಗ್ಲ ಮಸಾಲ ಸರಿ ಹೋಯ್ತು ನೋಡು ಬಂದು ಸರಿ ಮಿಕ್ಸ್ ಮಲ್ತೊನ್ಗ. ಮಸ್ತ್ ಸಿಂಪಲ್ ಉಂಡು ತುಲೆ, ಮಸ್ತ್ ಸಿಂಪಲ್ ಆಯ್ನ ಚಿಕನ್ ಸುಕ್ಕದ ರೆಸಿಪಿ ಅನ್ನಿಕಲುಂಟು ಹುಷಾರ್ ಮಲ್ತೀನಿ. ಚಿಕನ್ ಸುಕ್ಕಲ ತುಲೆ ಮಸ್ತ್ ಡ್ರೈ ಡ್ರೈ ಆದ್ ಸುಕ್ಕ ಇಂಚನೆ ಪುಣತೆ ಮಸ್ತ್ ಶೋಕ್ಲ ತೋಜುಂಡು ಅಂಚನೆ ಟೇಸ್ಟ್ಲ ಮಸ್ತ್ ಎಡ್ಡೆ ಉಂಡು, ಮಸ್ತ್ ಸಿಂಪಲ್ ಉಂಡು ರೆಸಿಪಿ. ಚೂರು ಸ್ಲೋ ಗ್ಯಾಸ್ ಇಡುಂದೇನು ಹೇಗೆ ಬುಡ್ಪೇನು. ಇತ್ತೆ ರೆಡಿ ಆಯಿ ಬೊಕ್ಕ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡೆ. ಜಟ್ಪಟ್ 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 ಆಪಿನ ಚಿಕನ್ ಸುಕ್ಕ ಎನ್ನ ರೆಡಿ ಆತಂಡೆ. ನಿಕ್ಕುಲೋರ ಎಂಚ ಟ್ರೈ ಮಲ್ಪಲೆ ಬೊಕ್ಕ ನಿಕಲ್ಲ ಎಂಚ ಅಂಡು ಪಂದೆ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ತೂವನಗಲ ಶೋಕ್ ತೋಜುಣತೆ ಆತೆ ಟೇಸ್ಟ್ಲ ಉಂಡು. ಚಿಕನ್ ಸುಕ್ಕದ ರೆಸಿಪಿ ತೂಯರತೆ ನಿಕುಲು ಮಸ್ತ್ ಸಿಂಪಲ್ ಆದುಂಡು ಅಂಡ ಸುಕ್ಕ ಮಾತ್ರ ಮಸ್ತ್ ಟೇಸ್ಟ್ ಆಪುಂಡು. ಬೊಕ್ಕ ಮಸಾಲ ಮಲ್ತದ ನಿಕಲ್ಗ ಮಸ್ತ್ ಟೈಮ್ ದೀವೊಲಿ ಇಪ್ಪಲ ಅರ್ಜೆಂಟ್ ಇತ್ತಂಡ ಎಂಚ ಟ್ರೈ ಮಲ್ತದ ತೂವೊಲಿ. ಬೊಕ್ಕ ನಮ್ಮ ಕೊಡಿಗ್ಲ ಪೋರ್ ಇತ್ತಂಡ ಫಟಾಫಟ್ ಮಲ್ಪರೆಗ್ ಮಸ್ತ್ ಸುಲಭ ಆಪುಂಡು. ಅಂಚಿನ ಒಂಜಿ ರೆಸಿಪಿ ನಿಕಲ್ ಒಟ್ಟಿಗೆ ನಾನು ಶೇರ್ ಮಲ್ತೆ. ಒಂದು ವಿಡಿಯೋ ನಿಕಲ್ಗೆ ಇಷ್ಟ ಅಂಡ ಒಂಜಿ ಲೈಕ್ಲ ಮಲ್ಪಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲ ಅಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಬೊಕ್ಕ ಸಪೋರ್ಟ್ ಮಲ್ಪಲೆ ಪನಂದು ಇನ್ನಿತ ಬ್ಲಾಗ್ ನಾನು ಇನ್ನಿತ ವಿಡಿಯೋ ಇಡಕ್ಕೆ ಎಂಡ್ ಮಲ್ತೊಂದುಲ್ಲೆ. Okay bye.